మీరు మమత ಬಾರಿ ಸ್ಟೈಲ್ ಅದು ಮದ್ಮಲ್ಲ ಬೇರೆ ಮಮತನ ಬಾಲಿನ ಇಂಟ್ರೊಡಕ್ಷನ್ ಇರ್ನ ಮಗನ ಇಂಟ್ರೊಡಕ್ಷನ್ ಮಮತನ ಮೆಗ್ಗಿನ ಕುಲ್ಗೆ 2 ಜನ ಇಡೀ ಸುಗರಟ್ಟಿಗೆ ಪೂರ ಮಕ್ಕಳ ನಿಕ್ಕೆ ಮಮತನ ಬಾಲಿ ಮನಸ್ಸು ಮನ್ಪುಣ್ಣ ಹಿಡ್ದು ಲಕ್ಕದಿನಿ ಸೀದಾ ಸತ್ತಲ ಒಂದು ಬೈದು ಬಿಟ್ಟೆ ಮನಸ್ಸು ಮನ್ಪಿರಿಜ್ಜ ಹಾಯ್ ಮನ್ಪ್ಲಿ ಬಿಟ್ಟ ಹಾಯ್ ಮನ್ಪ್ಲಿ ಬಾರಿ ಸೂಪರ್ ಗುಜ್ಜದಂತೂ ಸೂಪರ್ ಗುಜ್ಜೆಲ್ಲ ಕಟ್ಲೆಲ್ಲ ಸೂಪರ್ ಅಜಿ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಯಾನು ಲಾಸ್ಟ್ ಟೈಮ್ ಬಂದಿತ್ತೆ ಯಾನು ಗುರುವಾರ ನಾಡು ಶುಕ್ರವಾರ ಮ್ಯಾನಿಫೆಸ್ಟೇಷನ್ ಗ್ರೂಪ್ ಅಂದು ಟೈಮ್ ಇಲ್ಲ ಸಾರಿ ಎಲ್ಲರಿಗೂ ಎಂತ ಹೇಳುದು ಸಾರಿ ಅಂತ ಹೇಳ್ತಾ ಇದ್ದೇನೆ ಟೈಮ್ ಇಜ್ಜಿ ಇವರ ನೀಕು ತೂದೆಪ್ಪರಿ ನಾನು ಅಮ್ಮನೊಟ್ಟಿಗೆ ನಿಂತೆ ಅಮ್ಮ ಕಾಡೆ ನೈಟ್ ಬಿದ್ದಾಡಿರು ಬ್ಯಾಂಗ್ಳೂರು ಅಂಚ ಇನಿತ ದಿನ ಶುಕ್ರವಾರ ಎಡ್ಡೆ ಅಪ್ಪೆನೇ ದಿನ ಅಂಚ ನಮ್ಮ ಒಂಜಿ ಮಮತಾ ಶೆಟ್ಟಿನ ಒಂಜಿ ಇಲ್ಲಗಲ್ಲೇ ಇದ್ದೀರು ಅರ್ನ ಐದನೇ ವಾರ್ಷಿಕೋತ್ಸವಕ್ಕೆ ಇಲ್ಲದ ಅಂಚ ಸತ್ಯನಾರಾಯಣ ಪೂಜೆ ಉಂಡು ಅಂಚ ಅಲ್ಪ ಎನ್ನ ಜೋಕ್ಲೆಲ್ಲ ಒಟ್ಟಿಗೆಲ್ಲ ತಂದ್ಕೊಂಡು ಹೋಗುಲ್ಲೇನು ಅಂಚ ಅಡಿಗೆ ಪೋಂದುಲ್ಲೆ ಅಂಚ ಮ್ಯಾನಿಫೆಸ್ಟೇಷನ್ ಇನ್ನಿತ್ತ ದಿನ ನಿಕ್ಲೆ ಕೊರತಿದ್ದಿ ಪಂಡ ನಾನು ಪಂಡ ಮಮತಾ ಶೆಟ್ಟಿನ ಅಲ್ಪ ಒಂಜಿ ಪೋಂದುಲ್ಲೆ ಪಂಡದು ಅಂಚ ಲಾಸ್ಟ್ ಟೈಮ್ ಆನಿ ಜೂನ್ 4th ಒಂಜಿ ಕುಡಂಜಿ ಇಲ್ಲದ ಇತ್ತಿನ ಪೂಜೆ ಆನಿಲೆಲ್ಲ ತಿದ್ದಿತ್ತೀರು ಆನಿ ಎನ್ನ ಮಲ್ಲ ಮಗನ ಬರ್ಡೇ ಇತ್ತನು ಇನ್ನಿಲ್ಲ 4 ತಾರೀಕಿಗೆ ಬೈದನು ಅಂಚೆ ಇನ್ನಿಯಾನು ಏನಾರು ಬಂದಿತ್ತೆ ಯಾನು ಬರ್ಪೆ ಬಣ್ಣದು ಅಂಚ ಏನ ಅಲ್ಪ ಹೋಗಿಲ್ಲ ಅಂಚ ಇತ್ತಂಜಿ ನಾನೊಂಜಿ ಅಡಿಗೆ ಪುರ ಆಂಡೆನ್ನ ನಾನೊಂಜಿ ರಪ್ಪ ಒಂಜಿ ಪಿದರ್ದು ಸಾರಿ ಪಾಡೋದಿಲ್ಲ ಒಂಜಿ ಪೂಜೆಗೆ ಸಾರಿ ಪಾಡ್ನ ನೆಡ್ಡೆ ತಗೊಂಡಿದ್ದೆ ಸಾರಿ ಕೆಲವು ಮಸ್ತು ದೆತ್ತದಿತ್ತೇನು ಸಾರಿ ಬ್ಲೌಸ್ ಒಂಜಿಲ ಕೊಲ್ಲೆರ ಕೊಡ್ತಿದ್ದೆ ದಾಗಂದು ಪನ್ನಗೆ ಇಂಕ್ ನೆಟ್ಟಿ ಟೈಲರ್ ನಕ್ಲೆ ನಾಡೊಂದಿಲ್ಲ ಇಂಕ ಎಂಕಲಾನಿ ಸರೌಂಡಿಂಗ್ ಬೋರ್ಡ್ ಪಣ್ಣದು ನಾಡೊಂದಿಲ್ಲ ಇಂಕೆಟ್ಟೆ ಹೆಂಗ ದುಮ್ಮು ಪುರ ಕೊರೊಂದಿತ್ತೆ ಫಿಟ್ಟಿಂಗ್ಸ್ ಕರೆಕ್ಟ್ ಬರೋಂದಿಜ್ಜಂಡು ಒಂಜಿ ಮೈಟ್ ಲೂಸ್ ಆನ ಒಂಜಿ ಮೈಟ್ ಟೈಟ್ ಅಂಚೆ ಪುರ ಇತ್ತಂದು ಸೊ ಇಂಕ ಕರೆಕ್ಟ್ ಟೈಲರ್ ನಕ್ಲೇನೆ ನಾಡೊಂದಿಲ್ಲ ಅಂತ ಕವಲ್ ಪಾಪುಣ್ ಪಂಡದು ಅಂಚೆ ಇನಿ ಅನು ದುಂಬುದನೆ ಆಲ್ರೆಡಿ ಇತ್ತಿನ ಬ್ಲೌಸ್ ಕೊಲ್ಲು ದಿನನೇ ಪಾಡೊಂದಿಲ್ಲ ಅನು ನನ್ನ ಬೇತೆ ಪುರ ಪಾಡ್ನ ಈಗ ಫಾಲ್ಸ್ ಪುರ ಪುಲ್ಲದ ಜತ ಫಾಲ್ಸ್ ಪುಲ್ಲದಜಿ ಬ್ಲೌಸ್ ಸ್ಟಿಚ್ ಮಂದಜಿ ಅಂಚ ಇತ್ತಿನೇನೆ ಸುಧಾರಿಸದ ಪಾಡೊಂದು ಪೋಂದಿಲ್ಲ ದಯಪನ ಪೂಜೆ ತನಪ ಅಂಚ ರಿಸೆಪ್ಷನ್ ಮೆಹಂದಿ ಪುರ ಆಂಡ ಮೆಹಂದಿದೆ ಕಾಂಡ ನಮ್ಗೆ ಚೂಡಿದಾರ್ ಪಾಡೊಂದು ಕೂಲಿ ಸೊ ಇನಿ ಮಲ್ಲ ಮಗನ ಆಂಡು ಫೈನಲ್ ಇಯರ್ ಆಂಡು ನಾವು ತೂಡ ದಾದ ಪಣ್ಣದು ಎಜುಕೇಶನ್ ದಾದ ಮನ್ಪೆ ಪಣ್ಣದು ಆ ಏತ ಮುಟ್ಟ ಕಲ್ಪ ಆತ ಮುಟ್ಟ ಎಂಕ್ಲು ಪೇರೆಂಟ್ಸ್ ನಕ್ಲು ಕಲ್ಪರ ಎಂಕ್ಲೆಗ್ಲ ಒಂಜಿ ಆಸೆ ಉಂಡು ಜೋಕ್ಲೆಗ್ ನಮ್ಮ ದಾದ ಆಸ್ತಿ ಮಂತ್ ಕೊಡ್ಜಿನಾಂಡಲ್ಲ ಜೋಕ್ಲೆಗ್ ಒಂಜಿ ಎಜುಕೇಶನ್ ಒಂಜಿ ಆಸ್ತಿ ತಲಕ ಮಂತ್ ಕೊರ್ನಾಂಡ ಅಕ್ಲೆಗ್ ವಾ ಊರುಡ್ಲ ಬೆಂದು ತಿನ್ನೊಲಿ ನಮ್ಮ ಇಜ್ಜಿನಾಂಡಲ್ಲ ಅಕ್ಲ ಪಿರವಡ ನಮ್ಮ ಏತ್ ಸಮಯ ಪಣ್ಣದು ಉಪ್ಪ ಆಂಡ ಅಪ್ಪೆಮ್ಮನಕ್ಲ ಒಂಜಿ ಪ್ರತಿಯೊರೇನು ಅಪ್ಪೆಮ್ಮನಕ್ಲ ಕರ್ತವ್ಯ ಪಣ್ಣ ಜೋಕ್ಲೆಗ್ ಒಂಜಿ ಪೊರ್ಲೊಂಜಿ ಎಜುಕೇಶನ್ ಕೊರ್ಲಿ ಜೋಕ್ಲು ಓಲ್ಲ ಬೆಂದು ತಿನ್ನುವ ಪಿದೆ ಊರುಡ್ಲ ಬೆಂದು ತಿನ್ನುವ ಅಂಚದೇನು ಪ್ರತಿ ಒಂಜಿ ಪೇರೆಂಟ್ಸ್ ಅವೇನೇ ಪನ್ಪಿನಿ ಎಜುಕೇಶನ್ ಏತ್ ಕಲ್ಪರ ಕಲ್ಪಾಡ ಪಣ್ಣದು ಇತ್ತೆ ಅವು ಆಯ್ನ ಆಂಡು B.Com ಆಂಡು ಫೈನಲ್ ಇಯರ್ ಆಂಡು ಮುರಣಿ ಎಕ್ಸಾಮ್ ಅದು ಆಂಡಿತ್ತೆ ನನ್ನ ಇತ್ತೆ ನನ್ನ ದಾದ ಮನ್ಪು M.Com ಮನ್ಪಿನ MBA ಮನ್ಪಿನ ಆಯ್ಕೆ ಬಿಡ್ತೀನ ಬ್ಯಾಂಕಿಂಗ್ ಕೋರ್ಸ್ಗಳ ನಾನು ಜಾಯ್ನ್ ಅಲ್ಲ ಅಂದ್ಕೊಂಡೊಂದಿಲ್ಲೇನು ತೂಕ ದಾದ ಪ್ರಾಪಣ ಪೂರ ದೇವನ ಕೈಟುಂಡು ಅಂಚ ಇಲ್ಲಿ ಆಗಿತ್ತೆ ಈ ಮಂತ್ ಎಂಡ್ ಸ್ಟಾರ್ಟ್ ಆಪುಂಡು ಕಾಲೇಜ್ ಆಯ್ತೆ ನನ್ನ ಇಲ್ಲಿ ಡಿಗ್ರಿ ಫಸ್ಟ್ ಇಯರ್ ನನ್ನ ಓಕೆ ಅಂಚ ಸೊ ಇತ್ತೆಂಜಿ ನಾನೊಂಜಿ ರಪ್ಪೊಂಜಿ ಪಿದಾಡ್ದೊಂಜಿ ನಾನೊಂಜಿ ಪೋನಗನೆ ಪಾಕ ಮುಲ್ಪಾಡ್ದ ಅಡಿಗೆ ಒಂಜಿ 45 minutes ಡಿಸ್ಟೆನ್ಸ್ ಮುಲ್ತೊಡು ರೀತಿಡ್ ಮೋಕೆಡ್ ಲೇಯ್ತಿರಾರು ಆ ಒಂಜಿ ಮೋಕೆಗೆ ಏಪಲ ಚಿರರುಣಿ ಪಕ್ಕ ಅರ್ನ ಕ್ಯಾರೆಕ್ಟರ್ಲ ಎನ್ನ ಕ್ಯಾರೆಕ್ಟರ್ಲ ಅಂತೆ ಕನೆಕ್ಟ್ ಆಪುಂಡು ದಯಗಂದ ಮನೆಗೆ ಎಂಕುಲು 2 ಜನ ಕರೆಕ್ಟ್ ಇಲ್ಲ ಅಂಚ ಅದು ಯಾನೊಂಜಿ ರಪ್ಪ ಆರು ಲೆಪ್ಪುನಾಗ ನಾನು ರಪ್ಪ ಅಂದ್ ಬರ್ಪೆ ಬಂಡೆ ಅಂಚ ಸೊ ಕೈತೊಂಜಿ ನಾನು ಈ ರಪ್ಪ ಒಂಜಿ ಬಿದ್ದಾಡೆ ಕುಂಟೊಂಜಿ ವಾಶು ಪಾಡ್ದೆ ನಿಕ್ಲು ಕೇನದು ಕೊಯ್ಯ ಮಾಡೋದು ರೆಡಿಯೇನು ಎಂಚೆ ತೋಜುವೆ ಪಲ್ಲೆ ಒಂದು ಈ ಸಾರಿಯನ್ನ ಒಂದು ಎನ್ನನೆ ಇಲ್ಲೋ ಕೆಲ್ದ ಸಾರಿ ಒಂದು ಬ್ಲೌಸ್ ಉಂಡತ ಈ ಬ್ಲೌಸ್ ಏನು ಒಂದು ಮುರಣೆಂಜಿ ಹೇಮನ ಮೆಕ್ಕೆನ ಒಂದಿತ್ತಿನತ ಮ್ಯಾರೇಜ್ದ ಐಕ್ಯಾನ ಈ ಬ್ಲೌಸ್ ಪೊಲ್ಲಾದಿನಿ ಇಂದು ಈ ಬ್ಲೌಸ್ ಈ ಸಾರಿಗೆ ಸೂಟ್ ಆಪುನು ಈ ಸಾರಿದ ಬ್ಲೌಸ್ ಒಂಥರ ಮೀತ್ತಡು ಎದುರುಡು ಶೇಪ್ ಆತ ಎಡ್ಡೆಜ್ಜಿ ಆ ಸಾರಿದ ಬ್ಲೌಸ್ ಈ ಸಾರಿಗೆ ಸೂಟ್ ಆಣ್ತಲೆ ನೆಟ್ ಒಂಜಿ ಪಿರಾಡು ತಿತ್ತು ಕಟ್ಟು ನೋಡುತ್ತಲೆ ಎದುರುಡು ಮೂಲು ಅವು ತೋಜಿ ಜಾತ್ ನನ್ನಲ್ಲ ಒಂಜಿ ಏತು 4-5 ಸಾರಿ ಉಂಡು ಅಂಚ ಆ ಒಂಜಿ ಸಾರಿ ನಾನು ಒಂಜಿ ಬ್ಲೌಸ್ ಪಲ್ಲೆರ ಕೊರ್ರೆಂಡು
ತೂಕ ಪುಡ್ಸೋತು ಎಂಕ್ ಓಲ ಒಯ್ಕಲ್ ಒಂಜಿ ಪುಡ್ಸೋತು ಅವಳಿಗೆ ಪುಡ್ಸೋತು ಇಜ್ಜಿ ದಾದ ಮನ್ಪುನು ಬಿಸಿ ಲೈಫ್ ಆದ ಪೋತುನು ಅಂಚ ಯಾನು ಎಂಚ ತೋಜು ಎಂದು ಪಲ್ಲೆ ಮಲ್ಲಿಗೆ ದಿಯನು ಮಲ್ಲಿಗೆ ಉಂದುಂಡತ 2-3 ಸಲ ಎನ್ನ ಕುಜಲ್ ಸಿಲ್ಕತ ಅವು ಇರತೈ ಸಲ ಜಾರ್ದು ಪೂರ ದಿತ್ತುನು ಪೂವು ಕ್ಲಿಪ್ ಪಾಡ್ನೆಗ್ ದಕ್ಕ ಬೊಕ್ಕ ಐತೆ ತುಳಿ ಪೂಲ ಅಂಚೆಲಿ ಒಟಾರ ಆಯ್ತನು ಒಂಜಿ ಪಾಡ್ದು ಪುಡಿಯನು ಸಾರಿಗೆ ಮಲ್ಲಿಗೆ ಮಸ್ತ್ ಶೋಕತ ಅಂಚ ದೇವರಿಗೆ ಒಂಜಿ ಚೆಂಡು ಕಂತಿತ್ತೆ ಒಂಜಿ ಚೆಂಡಿ ಅಂದಿಯನು ಅಂಚ ಹೆಂಗ್ ಸಾರಿ ಆಕ್ಚುಲಿ ಮಸ್ತ್ ಬಣ್ಣ ಮಸ್ತ್ ಇಷ್ಟ ಹೆಂಗ್ ತುತ್ತಾರೆ ಆಂಡ ಇನಿ ಯಾನು ಬೊಕ್ಕ ಫುಲ್ ಇಂಚ ಉಂದುಂಡತ ಸೆರಗುಂಡತ ಕೆಲದಕ್ಕೂ ಒಂಜಿ ಅಟ್ಟಿ ಇಂಚ ದೀಪಿರತ್ತ ಅವು ದೀಜಾನ ಯಾನ್ ಫುಲ್ ತುಳಿ ಇಂಚ ಸೆರಗು ಬುಡಿಯಾನು ರಗಳಿಜದ ಇಜಿ ನಾನು ಪನ್ಪೆ ಕಮೆಂಟ್ಸ್ ಪನ್ಪೇರು ಅಕ್ಕ ಈರು ಸಪೂರಡು ಸೆರಗು ದೀತೋಡು ಅಕ್ಕ ಈರು ಅಗೇಲಾಡು ದೀತಾರ ಓಲ ರಗಳನೆ ಬಡ್ಚು ಒಂದು ಆಡ ಮಲ್ಲೆಜ್ಜಿ ಸೆರಗುಂಡ ರಗಳಿಜದ ಇಂಚ ಮಾಡ್ನ ರಗಳಿಜದ ತಿರ್ತಿರ್ಲಂಜಿ ನೆರಿಗಲಂಜಿ ಜರ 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 ಬಂದು ಒನಕ್ಕೆ ಒಬ್ಬಲು ಜೊರುಕ್ಕಂದು ಒಂದು ಗುಡಿಯನ್ನು ಅಂಚ ಸೊ ಎಂಕ್ ಸಾರಿ ಮಸ್ತ್ ಇಷ್ಟ ಆ್ಯಕ್ಚುಲಿ ತುತ್ತೆರೆ ಕರೆಕ್ಟ್ ಬರ್ಪುಜಿ ಬಣ್ಣದ ಮಾತ್ರ ನಾನು ಮಸ್ತ್ ಉಂಡು ಸಾರಿ ಕನದೇನು ನಾನು ಪೂರ ಬ್ಲೌಸ್ ಪೊಲ್ಲದು ಐಕೊಂಜಿ ಕರೆಕ್ಟ್ ಒಂದು ಮನ್ಪಡು ರೀಲ್ಸ್ ಗೆಡ್ಡೆ ಹಾಪುನು ಇಂಕ್ ಅಂಚ ಸೊ ನಾನು ಒಂಜಿ ಜೋಕುಲ ಪಿದಾಡಿಯರು ನಾನು ಒಂಜಿ ರಪ್ಪಂಜಿ ಪಿದಾಡ್ದು ನಾನು ಒಂಜಿ ಅಲ್ಪಂಜಿ ಪೂಜೆಗೆ ಒಂಜಿ ಪೋಪಿನಿ ಫಸ್ಟ್ ಟೈಮ್ ಮಾರ್ನ ಒಂಜಿ ಊರಿಗೆ ಪೋಪಿನಿ ಬಾರಿ ಸಡಗರ ಪೋಪುನ್ ಬಂಡ ಇನ್ಸ್ಟಾಗ್ರಾಮ್ ಮಾಡಿ ಇವೆ ಒಂಜಿ ವೈರಲ್ ಇವೇನ ಒಂಜಿ ಫೈನಲ್ ಇಯರ್ ಲಾಸ್ಟ್ ಮುರಣಿ ಡಿಗ್ರಿದ ಅಂಚ ಲಾಸ್ಟ್ ಅನಗ ಎಂಕಲ ಪುರ ಟೈಮ್ ಉಂಡು ಕಾಲೇಜ್ ಟೈಮ್ ಉಂಡು ಪುರ ಫೇರ್ವೆಲ್ ಪಾರ್ಟಿ ಅದು ಸೀದಾ ಇಲ್ಲ ಬರ್ಪಿನಿ ಇತ್ತೆದ ಜನ್ರೇಷನ್ ಅಂಚತ್ತು ಇತ್ತೆದ ಜನ್ರೇಷನ್ ಪೂರ ಯೂನಿಫಾರ್ಮ್ನು ಪೂರ ಪರ್ತದು ಅವೇನು ಐಟ್ ಪೂರ ಇಮ್ಮೆನ ಪರ್ತು ಇಮ್ಮೆನ ಕಾಲಿ ಕಿಶೆ ಮಾತ್ರ ಪರಿದು ಇತ್ತಂಡು ಐಟ್ ಇಮ್ಮೆನ ಶರ್ಟ್ ಪೂರ ಜೋಕುಲು ನೆನಪು ಮೆಮೊರಿಗೆ ಪೂರ ಬರೆದಿತ್ತೀರು ಅವೇ ನಾನು ಇನ್ಸ್ಟಾಗ್ರಾಮ್ ಪಾಡ್ದಿತ್ತೆ ಅವು ಫುಲ್ಲು ವೈರಲ್ ಆತನು 61K ಮುಟ್ಟ ಪೋತು ನೈಟ್ ಬಕ್ಕ ಎತ್ತು 200 ಮೀಟರ್ ಶೇರ್ ಆತು ಅಂಚಿನ ಪುರ ಕತೆ ಆಣ ಒಂಜಿ ಜೋಕ್ಲೆಗೆ ಒಂಜಿ ಮೆಮೊರಿ ಐಟ್ ಇಮ್ಮನ ಕ್ಲಾಸ್ಮೇಟ್ ಪೊನ್ನೊಂದುಲ್ಲೆ ಬಿಜ್ಜು ನಿನ್ನ ಒಂದು ಪಾಕೆಟ್ ಕಿಸೆ ಉಂಟು ಆಯನ ಒಂಜಿ ಎಲ್ಲಿಯ ಪೀಸ್ ನಿಮ್ಮೆ ಬರ್ತದೆ ಇದೆ ಕುಂಟದ ಪೀಸಿನ ಬರ್ತದೆಗೆ ಅವನ್ನ ಇಮ್ಮೆ ಬರ್ತದೆ ಇದೆ ಅಂಚ ಅವು ಪೂರ ಮೆಮೊರಿ ನನ್ನ ಇಜ್ಜಿ ನಾನು ಅವೇ ಏನು ಪನ್ಪೇತ ಏಪಲ ಪನ್ಪೆ ಸ್ಟೂಡೆಂಟ್ ಲೈಫ್ ಇಸ್ ಎ ಗೋಲ್ಡನ್ ಲೈಫ್ ಪಂಡದು ಬೊಕ 25 ಇಯರ್ಸ್ ಇರ್ದು ಬೊಕ್ಕ ಕತ್ತೆದ ಲಕ್ಕನೆ ದುಡಿಯರ್ನೆ ರಿಟೈರ್ಡ್ ಲೈಫ್ ಅಜಿಪೋಷಾನಗ ರಿಟೈರ್ಡ್ ಲೈಫ್ ಒಂದು ಪುನಃ ಆತ್ನೇಟ ಬೊಕ್ಕ ಬೆಂಡ್ರೇನೆ ಇತ್ತೆ ಜೋಕ್ಲೆಗ್ ಜಸ್ಟ್ ಒಂಜಿ ಕಲ್ಪುನ ಮಾತ್ರ ಒಂಜಿ ಅಪ್ಪೆ ಮನಕಲು ಪೂರದ ಎತ್ತುಗೊರ್ಪೇರು ಜೋಕ್ಲೆಗ್ ಒಂಜಿ ಕಲ್ಪುನ ಮಾತ್ರ ಒಂಜಿ ಬೇಲೆ ಅಂಚ ಆಂಡ ಇತ್ತೆ ಡಿಗ್ರಿ ಫೈನಲ್ ಇಯರ್ ಆಂಡುತ್ತ ನನ್ನ ತೂವೋಡು ಅಂಚ ಐಮೆನ ಫುಲ್ ವೈರಲ್ ಆತ ನಾವು ವಿಡಿಯೋ ಇನ್ನು ಲೈಟ್ ಚೂರು ಬಡ್ಸ ಬರೋದೊಂದು ಫುಲ್ ಮುಗಲ್ ಪಾಡ್ತೀನತ ಅದ ಮ್ಯಾಮ್ ಫುಲ್ ಬಡ್ಸ ಅಲ್ಪ ಪೂಜೆ ಒಂದೊಂದು ಕೊಂಚ ಪಿರೋಡು ಮಮತನಿಲ್ಲದ ಹೋಮ್ ಟೂರ್
ಮಮತನ ಮೆಗ್ಗಿನ ಪುಲ್ಗೆ 2 ಜನ ಇಡೀ ಸುಧಾರಂಗಿಗೆ ಪೂರ ಮಕ್ಕಳ ನಿಕ್ಕೆ ಅಂಚ ಭಾರಿ ಶೋಕ್ ಉಂಡು ಇಲ್ಲು ಪೂರ ಭಾರಿ ಶೋಕ್ ಉಂಡು ರಡ್ಡ್ ಡಿಪ್ಲೆಕ್ಸ್ ಇಲ್ಲಿ ಸೌಂಡ್ ನಮ್ಮ ಮೇರು ಮಮತಾ ಭಾರಿ ಸ್ಟೈಲ್ ಅದು ಮದ್ಮಲ್ಲ ಬೇರೆ ಏಪಲ ಟಾಪ್ಲ ಪ್ಯಾಂಟ್ಲ ಬರ್ದ ನಲ್ಲಿ ತಂದು ಇನಿ ಸಾರಿ ಬಾರ್ದು ಮದ್ಮಲ್ಲ ನೀರು ರೈಸ್ ನೀರು ಫುಲ್ಲು ಅತ ಅಲ್ಲ ನಂಗೆ ಪಿರೋದ ಅಲ್ಲ ಕೂಕುರು ನಕ್ಕು ಜೋರುಂಡು ಕೂಕುರು ಅತ್ತಿ ಮಮತಾ ಇದು ಕಾಲೇಜ್ ಕನಪರಿ ಮಿತ್ತಿ ಸೇಮೂಲಿ ಅಂತ ಒಂದು ಜಾಗ ಯಾರು ಗುಂಡೆ ದುಮ್ಮಿಂಕಲಿ ನೋಡಿತೀನಿ ಶೇನಾಡಿ ಗುಂಡಿಗೆ ನೋಡಿತ್ತು ಇಪ್ಪು ಒಂದು ತೋಟ ಆಲೆ ಕಡೆ ಡ್ರೈವರ್ ನನ್ನ ಅಮ್ಮ ಬಂತಿನತ ಲೈಸ್ ಆರು ಎಕ್ಸಲೆಂಟ್ ಆಳಿದ ಕಲ್ಲರ್ ಕಾಂಬಿನೇಷನ್ ಮೋನೆ ಫುಲ್ ಜಿಗ್ಗ ಸೂಪರ್ ಅದೇ మరి నా తోట తోటదుకో ತೋಟ ತಿರ್ಕೊಂಡು ಹೋಗುದ ಫುಲ್ ತೋಟ ಮೇನ್ ಕೂಡ ಬಂದೊಂದು ಫುಲ್ಲರಿಗೆ ಭಾರಿ ಶೋಕತ್ತು ಗುಜ್ಜದಂತೂ ಸೂಪರ್ ಗುಜ್ಜೆಲ್ಲ ಕಟ್ಲೆಲ್ಲ ಸೂಪರ್ ತಿಲ್ಲ ತಿಲ್ಲ ಒಂದು ಮಮತನ ಬಾಲೆ ಮನಸ್ಸು ಮನ್ಪುಣ್ಣ ಹಿಡ್ದು ಲಕ್ಕದೀನಿ ಸೀದಾ ಸತ್ತಲ ಕೊಂಡು ಬೈದು ಬಿಟ್ಟೆ ಮನಸ್ಸು ಮನ್ಪಿರಿಜ್ಜ ಹಾಯ್ ಮನ್ಕ್ಲಿ ಬಿಟ್ಟ ಹಾಯ್ ಮನ್ಕ್ಲಿ ನೀವು ಮೂಲ ಹಾಯ್ ಮನ್ಕ್ಲಿ ಹಾಯ್ ಬನ್ನಿ ಮನಸ್ಸು ಹಿಡ್ದು ಲಕ್ಕದ ಒಂದು ಮಮತನ ಬಾಲಿನ ಇಂಟ್ರೊಡಕ್ಷನ್ ಇರ್ನ ಮಗನ ಇಂಟ್ರೊಡಕ್ಷನ್ ಮಗನ ಈ ಕಡೆ ತೂಪೇನ ಅಂಚ ಬಾರಿ ಶೋಕಂಡು ಮನಸ್ಸಂತೂ ಫಸ್ಟ್ ಕ್ಲಾಸ್ ಇತ್ತು ಎಂಕು ಜೋರು ಬಡಲಾದಿತ್ತು ಬಾರಿ ಶೋಕುಡು ಮನಸ್ಸು ಮಂತೇನೆ ಬಾರಿ ಸೂಪರ್ ಅಂಡ್ ಮನಸ್ಸು ಹೆಂಗ್ ಬಡ ಪುಣ್ಯ ಎನ್ನ ಮನಸ್ಸಾಗ್ತದೆ ಎಣ್ಣೆಗೆ ಶೋಕ್ ಇತ್ತು ಲಾಸ್ಟ್ ಪಾತಿಲ್ಲ ನೀವು ಬ್ಲಾಗ್ ಅಲ್ಲಿ ಬಿಟ್ಟೆ ಓದಿನ ಪೂರ ಖುಷಿ ಆಗ್ಬಿಡು ಸಬ್ಸ್ಕ್ರಿಪ್ಷನ್ ಮಂಚಿದ ದ್ವಾರಕೀಶ್ ಎಂಚ ದ್ವಾರಕೀಶದ ದ್ವಾರಕೀಶ್ ನಮಸ್ತೆ ಬರ್ತೀನಿ ಸೀದಾ ಬರ್ತೀನಿ ಅಂದ್ರೆ ಇರ್ನ ಮಗನಲ್ಲ ಇಂಟ್ರೊಡಕ್ಷನ್ ಬೇಕ್ರಿ ದಾರ ಮಂಚಿ ಬರ್ತೀನಿ ಬಲ್ಲೆ ನನ್ನ ಎಂಗ್ಳು ಮುಲ್ಪಡ್ದು ಪಿದಾಡಿ ಬಾರಿ ಶೋಕದ ಸೀನರಿ ನೆಟೆ ಬಕ್ಕಲ ಒಂಜಿ ಆರಾಮ್ಸೆ ಬರ್ಪಾವು ಇಲ್ಲಿ ಮಸ್ತ್ ಚೆನ್ನಾಗಿಲ್ಲ ಮುಲ್ಪದ ಸೀನರಿ ಪೂರ ಬಾರಿ ಶೋಕುಂಡು ವರ ಎಂಕ್ಲು ವನಸ್ ಮನ್ಪುಣ ಒಂಜಿ ಬಡ್ಸ ಬತ್ತುಂಡು ಬಕ್ಕ ಉಂತುಂಡು ಬರ್ರ ಅಂದು ಹೊರ ದೂರಿ ದಾದಮೆ ಬಿಜ್ಜು ಕೆಸರಣ್ಣ ಎಂಕುಲೊಂಜಿ ಫೋಟೋ ತೆಪ್ಪರೆ ಪಂಡದು ಎಂಕುಲನೆ ಪಾರ್ಕ್ ಬತ್ತ ಇಲ್ಲಾಗ ರೀಚಾಯ ಎಂಚಲ ಫೈನಲ್ ಇಲ್ಲ ರೀಚಾಯ ದೊಂಬುಡಿ ಮೇಗ ಒಂಜಿ ಎನ್ನ ಒಂಜಿ ಮಗಕ್ಕೆ ಒಂಜಿ ಫೋಟೋ ಶೂಟ್ ಮನ್ಪೇರೆ ಪಂಡದು ಎಲ್ಲಿ ಅನ್ ಪತ್ತೊಂದೆ ಅಂಚೆನ್ನಲ್ ಒಂಜಿ ಸಿಂಗಲ್ ಒಂಜಿ ಫೋಟೋ ತೆತ್ತೆ ಓಕೆ ಫ್ರೆಂಡ್ಸ್ ಅಲ್ಪ ಪೂರ ಪೋದು ಮಸ್ತ್ ಖುಷಿಯಾಂಡು ಅಂಚಿನೇರ್ನ ಒಂಜಿ ಮಮತನ ಇಲ್ಲದಕ್ಕಲ್ಲ ಮಸ್ತ್ ಎಡ್ಡಿಡ್ ಪಾತಿರಿರು ಬಕ್ಕೊಂಜಿ ಹೈಯೆಸ್ಟ್ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಅಲ್ಪ ಇತ್ತಿರ ಅರ್ನ ಇಲ್ಲಡಿತ್ತಿರು ಪೂರ ಲೆತ್ತು ಪಾತಿರಿರು ಬಕ್ಕೊಂಜಿ ಶೈಲಜಾ ಟೀಚರ್ ಪಂಡದು ಯಾರೆಲ್ಲ ಲೆತ್ತು ಪಾತಿರು ಅಂಚ ಇಬ್ಬೆ ಪಂಡ ಮಿತ್ತಿರು ತೂಗೋದಿಲ್ಲ ಕ್ಯಾವು ಅಂತಲ್ಲ ದಾದ ಬನ್ನಿ ಬೇಗ ಮುಗಿಬಾಲೆ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡಿಗೆ ಎಂಡ್ ಮಂತೊಂದಿಲ್ಲ ಸೊ ಏರ್ ಮಾತ ಪುಸತದು ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದರಾಕ್ಲಿ ಮಾತಿರಿಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.